పొడ్డో పొడ్డేస్ గొడ్డో హాయ్ వివేస్ ಗೌರ್ಮೆಂಟ್ ಹಿಡಲ್ಲ ಜಾಸ್ತಿ ಸ್ಟ್ರಿಕ್ಟ್ ಎಂಕಲ್ಲ ಡೈರೆಕ್ಟರ್ ರೂಪೇಶ್ ಶೆಟ್ರು ಇರ್ತಾರೆ. ಪಿಕ್ಚರ್ದ ಪುದರ ಗಮ್ಜಾಲ್ ಮಸ್ತ್ ಗಮ್ಮತ್ ಅಂಡ ಶೂಟಿಂಗ್ ಟೈಮ್ ಆತು ಸುಲಭ అరే కొంచెం కుసాల ఆతి అక్క ಮೂಲೊಂಜಿ ಪ್ರಾಬ್ಲಮ್ ಆತನತಿ ಪ್ರತಿ ವರಿಯಾಗಲ್ಲ ಗಡಿ ಗಡಿ ಸ್ಯಾನಿಟೈಸರ್ ಪಾಡ್ನು ಮಾಸ್ಕ್ ಒಂದೊಂಥರ ಶೂಟಿಂಗ್ ಸೆಟ್ ಆಯ್ತು ಹಾಸ್ಪಿಟಲ್ ಅನ್ನು ಗೊತ್ತಾಗ್ತೈತಿ. ನಿಮ್ದು ಕಾರ್ ಬಿಡೋದು ಕಾರ್ ನಿಲ್ಕೋದು ನೀನು ಕಾರ್ ಈ ನಟ ನಟರ ಮಧ್ಯೆ ಅಂತ ತುಂಬು ಕೇಸಿಲಕ್ಕಿ ಒಂದು ಕುಲ್ಲ ಇದ್ದೆವು ನಾವು ಕಲ್ಲೇ ಕಾರ್ ಹೋಗಲ್ಲ ಇಲ್ಲ ಮತ್ತೆ ಅಂಕೆ ಬೀತ್ಕೋತೇವೆ ದುಂಬೆ ಪಡಿ ಕಿತ್ತೇರು ಮಾರ್ಲಿ ಒಂದು ಗುಡ್ಲು ಮಿಟ್ಟು అరే కొంచెం కుసాల ఆతి దిల్ తో బచ్చాయే జీ దని గంట పత్తాడు ఆ ట్రైనర్ బర్రాడు ನೆಡ್ದು ನಿಕ್ ಬೂಚಿಡ್ ಕೊಡ್ತುಲೆತ್ತ ಅದೇ ಎಂಜಿನ ಟ್ರೈನರ ಅದೇನ ಬೋಡದೆ ಮಾರ ನಮಸ್ಕಾರ ಯಾನ್ ನಿಕ್ಲೇಡ್ ದಾತಿನ ಕುಶಲ್ ದರಸಿ ನವೀನ್ ಡಿ ಪಡೀಲ್. ನಮಸ್ತೆ ಯಾನ್ ನಿಕ್ಲ ರೂಪೇಶ್ ಶೆಟ್ಟಿ. ನಮಸ್ತೆ ಮಾತಿರಗಲ ಯಾನ್ ಪ್ರಸನ್ನ ಶೆಟ್ಟಿ ಬೈಲೂರು. ಡಿಟೆಕ್ಟಿವ್ ಅರೋ, ಡಿಟೆಕ್ಟಿವ್ ಬೋಜ್, ಡಿಟೆಕ್ಟಿವ್ ಅರ್ಬೋ. ఎండకి నిన్న 10 లక్ష యాప కొరపమ్మాయి ఆత్మల్ల చకబుక్కే బెరిట్టుండు రప్ప కైపడి తెప్పులేదు ಮಿಸ್ಸಿಂಗ್ ಕೇಸ್ ಇತ್ತನ್ ಸರ್ ಅಂಚೊಂಜಿ ಕಂಪ್ಲೇಂಟ್ ಕೊರ್ಕ ಕಲ್ವೇರಿ ಎನ್ನ ಅಂಡಾಡುಲ್ಲೇರಿ ಅಂಚೆ ಯಾನ್ ಪನ್ ಲೆಕ್ಕ ತಿಕ್ಕರಗು ಗಿರ್ಗಿಟ್ ಮುಗಿಬೋಕ ನಮ್ಮ ಈ ಗಿರ್ಗಿಟ್ ದ ಟೀಮ್ ಪ್ರಸನ್ನ ಶೆಟ್ಟಿ ಅಂಚನೆ ರೂಪೇಶ್ ಒಂದು ಆಸ್ ಎ ಟೀಮ್ ನಮ್ಮ ಪ್ಲಾನ್ ಮಲ್ತಿತ್ತಿನ ಮೂವಿ ಬಂದಾಗ ಸರ್ಕಸ್ ಕುಡಿഞ്ഞ ಗಿರ್ಗಿಟ್ಲ ಮಲ್ಲ ಮಟ್ಟಡು ಮಲ್ಪಡು ಮಸ್ತ್ ಬಜೆಟ್ ಬಾರಿ ಎಡ್ಡೆ ಪಿಕ್ಚರ್ ಕೊಡು ಅಂಡ ಸಡನ್ಲಿ ಅದಾಗ ದಾದಾನ್ ಬಂದಾಗ ಕೊರೋನಾ ಬಂದಾಗ ಪೂರವೆಲ್ಲ ಡಿಸ್ಕಸ್ ಮಲ್ಪನ ತೋನಾಗ ಪೂರ ಥಿಯೇಟ್ರಲ್ಲಿ ಬಂದಾಂಡ್ ಅಂಚಿಡಿ ಶೋಸುಲು ಮಸ್ತ್ ಜನ ಒಟ್ಟವರಜ್ಜಿ ನನ್ನದಾದ ಮಲ್ಪುಂಡಿತ್ತೆ ನನ್ನ ಈ ಸರ್ಕಸ್ಗೆ ಈತ ದುಡ್ಡು ಪಾಂಡ ನಾನೊಂದು ಯಾಪ ಆನ್ ಆಪಣೊಂದು ಗೊತ್ತಿದ್ದೆ ಥಿಯೇಟರ್ ಪೂರ ಒಂದು ಕಾಸು ಬರ್ಪುಂಡ ಹೆಜ್ಜೆ ಯಾನ್ ಈ ಸಿನಿಮಾಡು ಮಲ್ಪುಜಿ ಬಂಡದೆ ಬಂದಾಗ ಕೊರೋನಾದ ಟೈಮಡು ಯಾನ್ ಮಸ್ತ್ ಅಪಗ ವೀಕ್ ಇತ್ತೆ ಡಿಪ್ರೆಷನ್ ಇತ್ತೆ ಒಂತೆ ದಾದ ಅವಸ್ಥೆ ಎಂಕಲ್ಲ ಕಲಾವಿದರ ಬದುಕು ಇಂಜಿನ ಪೋಂಡ ಪತ್ತುನ ಮರ್ಮಣ ಮಸ್ತ್ ಯಾನ್ ವೀಕ್ ಆದಿತ್ತೆ ಆ ವೀಕದ ಟೈಮಡು ಬತ್ತೆ ಎಂಗಲ ರೂಪೇಶ್ ಎನ್ನ ಶಿಷ್ಯ ಬತ್ತದ ಬಂಡೆ ಎಂಜ ನಾವೇನನ್ನ ನಮ್ಮ ಕಾಲಿಗೊಲ್ಲ ಮುಡ್ಚಿ ದಾದಾಲ ಒಂಜಿ ಮಲ್ಪುಗ ಯಾಪಂಡ ಮಸ್ತ್ ಆನಿದೆ ಒಂಜಿ ನಮ್ಮನೆ ಡಿಪ್ರೆಷನ್ ಉಳ್ಳೆ ಮಸ್ತ್ ವೀಕ್ ಆತೇನು ಇಜ್ಜಿನ ಏನನ್ನ ಇರೆಗ ಒಂಜಿ ಅವೇ ಒಂಜಿ ಪಾತ್ರ ನಾನು ಸೃಷ್ಟಿ ಮಲ್ತದೆ ಅವು ಈಗ ಈರೆ ಮಲ್ಪೋಡು ಬೇತಕ್ಲೆ ಮಲ್ಪೆ ರಾಪುಜಿ ಹೀರ್ ಮಲ್ಪಡು ಯಾನು ಬೇತಕ್ಲೆ ಮಲ್ಪೆ ರಾಪುಜಿ ಅಂಚೆ ಪರ್ಮ ನೋಡ್ಚಿ ಯಾರಿಗೆ ಜೀವ ಕೊರ್ಪೆ ಬಟ್ ಯಾನು ಆ ಪಾತ್ರ ಮಲ್ತೆ ಸುಮಾರು ಜನಕ್ಕೆ ಏನು ಎಂಚ ಶುರುವಾಂಡ್ ಗಮ್ಜಾಲಂದ್ ದಾಲೆಜ್ಜೆ ನಮ್ಮ ಕೊರೋನಾ ಬತ್ತು ಎಂಕನತ್ ಮಾತೆರೆಗ್ಲ ಆ ಪರಿಸ್ಥಿತಿ ಗೊತ್ತುಂಟು ಕೊರೋನಾ ಬತ್ತಿ ಬಕ್ಕ ಎಂಚ ಅನ್ನೋದು ನಮ್ಮ ಒಂಜಿ 10-15 ದಿನ ಭಾರಿ ಶೋಕ ಆಪುಂಡು ಮಾರ ಅಂತ ಎಡ್ಡೆ ರೆಸ್ಟ್ ದಿಕ್ಕಂಡು ಒಂಜಿ ತಿಂಗಳ ಬಗ್ಗೆ ಸರಿ ಆಪುಂಡು ಬೊಕ್ಕ ಒಂಜಿ 2 ತಿಂಗಳು ಆನಾಗ ಟೆನ್ಷನ್ ಆರ ಸ್ಟಾರ್ಟ್ ಆಂಡ್ ಒಂದು ಇಂಚಿನಾಂಡ್ ಎಂಚ ಮಾರ ಎಂಕಲ ಲೈಫ್ ಎಂಚ ಸಿನಿಮಾ ಮಲ್ಪುನ ಎಂಚ ಕುಡಯಪ್ಪ ಸ್ಟಾರ್ಟ್ ಆಪುಂಡು ಕುಡಯಪ್ಪ ಬೇಲೆ ತಿಕ್ಕೊಂಡು ಈ ಮಾತ ಪ್ರಶ್ನೆಲು ಶುರುವಾಂಡ್ ಸಂಜೊಪ್ನಾಗ ನಮ್ಮದಾದೇನ್ಯ ನಾವು ಮನಿ ಬಂದ ಕುಲ್ಲರಂತೂ ಬಲ್ಲಿ ಎಪಾಲ ಸರಿ ಆನಾಗ ನಮ್ಮ ಬೇಲೆ ಸ್ಟಾರ್ಟ್ ಮಲ್ಪರ ಆಯ್ತು ಪ್ರಿಪರೇಷನ್ ಸ್ಟಾರ್ಟ್ ಮಲ್ಪಡು ಸೊ ಅಂಚದ ಎಂಡ ಒಂಜಿ 2-3 ಸ್ಟೋರಿ ಮಾತಿತ್ತು ಗಮ್ಜಾಲ್ ಬಂದ್ಪುರ ಅಂಚ ನಾವು ಎಂಡ ದುಂಬೆ ಅವು ಲೈನ್ ಇತ್ತು ಇಂಚಿನ ಒಂಜಿ ಕಾನ್ಸೆಪ್ಟ್ ಸರ್ಕಸ್ ಆಗಬೇಕು ಮಲ್ಪುಡ್ದು ಎನ್ನೊಂದಿತ್ತೆ ಏಪ ಶೂಟಿಂಗ್ ಒಂಚೂರು ಮಸ್ತ್ ರಿಸ್ಟ್ರಿಕ್ಷನ್ಸ್ ದೀದ್ ಪರ್ಮಿಷನ್ ಕೊರಿಯರ್ ಅಪಗ ನಮ್ಮ ಒಂಜಿ ಕನ್ಫ್ಯೂಷನ್ ಸ್ಟಾರ್ಟ್ ಆಂಡ್ ಸರ್ಕಸ್ ಮಲ್ಪುಗ ನಾನು ಗಿರ್ಗಿಟ್ ಆಗಬೇಕು ನಮ್ಮ ಪ್ಲಾನ್ ಐತಿ ಸರ್ಕಸ್ ಈ ಮಿಡ್ಲ್ ಏನುಂಡು ಈ ಕೊರೋನಾ ಟೈಮ್ ಏನುಂಡು ಈ ಲಾಕ್ಡೌನ್ ಟೈಮ್ ಏನುಂಡು ಎದ್ದಿನ ಪೋಪುಡು ಗೊತ್ತಜ್ಜಿ ನೆತ್ತ ನಡುಟು ಒಂಜಿ ಕತೆ ರೆಡ್ಡಿ ಮಲ್ಪಗ ಬಂದು ರೂಪೇಶ್ ಒಂಜಿ 2 ಕತೆ ಬತ್ತೊಂದು ಬರ್ತಾರೆ ಪ್ರಸನ್ನ ನಡೆಗೆ ಒಂಜಿ ಫಸ್ಟ್ ಹಾಫ್ ಒಂಜಿ ಮೂವಿ ಸೆಕೆಂಡ್ ಹಾಫ್ ಮೂವಿ ಫಸ್ಟ್ ಎಂಗಲಿಗೆ ಒಂದೊಂಜಿ ಹೊಸ ತಾಂಡು ಒಂದೆಂಚ ಮಾರ ಪಿಕ್ಚರ್ ಈ ಪೂರ ಪಿಕ್ಚರ್ ಒಂಜೇ ಕತೆ ಒಪ್ಪುಂಡು ಒಂದು
ಪಿಕ್ಚರ್ ರಡ್ಡ್ ಕತೆ ಎಂಚ ಆಯ್ತಾ ಫಸ್ಟ್ ಹಾಫ್ ಒಂಜಿ ಸೆಕೆಂಡ್ ಹಾಫ್ ಎಂಚ ಒಂದು ಜನಕುಲ್ಲಮ್ಮ ತುಳು ತಗುಲು ಎಂಚಗೆ ತೊಂದು ಪಿಕ್ಚರ್ ಅಂದ ಬೇತೆ ಹಿಂದಿ ಬೇತೆ ಹಿಡ್ತು ಉನ್ನಾಗ ಮಸ್ತ್ ಇಂಚಿನ ಪಿಕ್ಚರ್ಲ ಪೂರ ಬೋಯ್ದನ್ ಅಂಡ ಒಂಜಿ ಆ ಕತೆ ಡೆವಲಪ್ ಮಲ್ತೊಂದು ಪೋದು ಬೊಕ ಬರೇ ಒಂದು ಪೋನಾಗ ಮಸ್ತ್ ಖುಷಿ ಅಂಡ್ ದೇವನ ಒಂಜಿ ಫುಲ್ ಪಿಕ್ಚರ್ ಏನ ಎಂಟರ್ಟೈನ್ಮೆಂಟ್ ಉಪ್ಪೊಡು ಅವು ಈ ಫಸ್ಟ್ ಹಾಫ್ ದ ಒಂಜಿ ಸ್ಟೋರಿ ಡೇ ಬರ ಶುರು ಅಂಡ ಜನಕುಲಿಗೆ ಒಂದು ಖಂಡಿತವಾದ್ಲ ಒಂದು ಜನಕುಲಿಗೆ ಥಿಯೇಟರ್ ಕೊಂಡ ಈ ಪಿಕ್ಚರ್ ಮಸ್ತ್ ರೀಚ್ ಆಪುಂಡು ಲೈಕ್ ಆಪುಂಡು ಪನ್ಪಿನ ಉದ್ದೇಶಡು ಬೊಕ ಅವೆನ್ ಥಿಯೇಟರ್ಗೆ ಕಾಣವ್ರೆ ರಡ್ ಅಂಚನೆ ಕುಡಂಜಿ ಸ್ಟೋರಿ ರೆಡಿ ಮಲ್ತದೆ ಅವೆಲ್ಲ ಅಂಚನೆ ಡೆವಲಪ್ ಮಲ್ತದೆ ಒಟ್ಟು ಮಲ್ತದೆ ಗಮ್ಜಾಲ್ ಬನ್ಪಿನ ರೆಡಿ ಅಂಡ್ ಅಪ್ಪಾಗ ಸರ್ಕಸ್ ಮಲ್ಪ ನಾವು ಆ ಟೈಮ್ ಆತು ಈಸಿ ಇಂದ ತೋಜಿದ ಯಾಕಂದ್ರೆ ಇತ್ತೆ ಮಾತಲ್ಲ ಸರಿ ಆತ 100% ಈಸಿ ಉಂಡು ಶೂಟ್ ಮಲ್ಬೇರೆ ಗಮ್ಜಾಲ್ ಶೂಟ್ ಆತೀನಿ 4 ತಿಂಗಳು ದುಂಬು ಪರಿಸ್ಥಿತಿ ಎಂಚೆತ್ತನ್ ಪಂಡ ಸೆಟ್ ಒಂಜಿ 30 ಜನ ಮಾತ್ರ ಒಪ್ಪಾರೆ ಪ್ರತಿ ಒರಿಯೆಲ್ಲ ಫಾಲೋ ಮಲ್ಬಿಡು ರೂಲ್ಸ್ ಪಿಕ್ಚರ್ದ ಪುದರ ಗಮ್ಜಾಲ್ ಮಸ್ತ್ ಗಮ್ಮತ್ ಅಂಡ ಶೂಟಿಂಗ್ ಟೈಮ್ ಆತು ಸುಲಭ ಐತಿಜಿ ದೇವನ್ನಾಗ ಗೌರ್ಮೆಂಟ್ದ ಮಸ್ತ್ ರೆಸ್ಟ್ರಿಕ್ಷನ್ಸ್ ಮಾತ ಇತ್ತಂಡು ಅವಳು ಸ್ಯಾನಿಟೈಸರ್ ಪಾಡೋಡು ಬೊಕ್ಕ ಮಾಸ್ಕ್ ಪಾಡೋಡು ಪಿದೆ ದಗುಲೇರ್ಲ ಬರ್ರೆಜ್ಜಿ ಗೌರ್ಮೆಂಟ್ ಇಡಲ್ಲ ಜಾಸ್ತಿ ಸ್ಟ್ರಿಕ್ಟ್ ಎಂಕಲ್ಲ ಡೈರೆಕ್ಟರ್ ರೂಪೇಶ್ ಶೆಟ್ರು ಇರ್ತಾರೆ ದೇವನ್ನಾಗ ಪ್ರತಿ ಒಂಜಿ ಗೌರ್ಮೆಂಟ್ದ ರೂಲ್ಸ್ನ ನಮ್ಮ ಪಾಲನೆ ಮಲ್ಪಡು ಪನ್ಪಿನ ಉದ್ದೇಶಡು ಪಿದೆಗೆ ಒಬ್ಬೇ ಒಂಜಿ ಸೆಟ್ಗೆ ಪಿದೆದ ಜನ ಎರೆಲ್ಲ ಬರ್ರೆ ಬಿಡೋದು ಇತ್ತಿದ್ದಾರೆ ಆರ್ಟಿಸ್ಟ್ನಾಗಲು ಬೊಕ್ಕ ಏರೈತೆ ಟೀಮ್ದ ವರ್ಕರ್ನಾಗಲು ಮಾತ್ರ ಪ್ರತಿ ಒರಿಯಾಗೆಲ್ಲ ಗಡಿ ಸ್ಯಾನಿಟೈಸರ್ ಪಾಡ್ನು ಮಾಸ್ಕ್ ಒಂದೊಂಥರ ಶೂಟಿಂಗ್ ಸೆಟ್ ಅಥವಾ ಹಾಸ್ಪಿಟಲ್ ಅಂದ್ ಗೊತ್ತಾವನಿತ್ತೀಸಿ ಆಂಡಲ್ಲ ಪೂರ ಗೌರ್ಮೆಂಟ್ದು ಏನೋ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ ಉಂಟು ಅವೇನು ಪೂರ ಒಟ್ಟಿಗೆ ಪಾಲನೆ ಮಲ್ತದೆ ಒಂಜಿ ಗಮ್ಮತ್ ಮೂವಿ ಬರ್ತೇನೆ ಏರಿ ಒಪ್ಪೊಂದು ಡಿಟೆಕ್ಟಿವ್ ಆರು ಡಿಟೆಕ್ಟಿವ್ ಬೋಜ್ ವೆರಿ ಸ್ಕಾರ್ ಅವ್ಯತ ಕಾರ್ನಾಟ ನಿಖಿಲ್ ಇದ್ದೀನಿ ನೆತ್ತಲ ಕಾರ್ದಲ ಮೋಡಲ್ ಸೇಮ್ ಅಂದ್ ಮರ ಅಯ್ಯೋ ಕಾರು ಕಲುವೆ ಏರಿಯ ಕಂಡುದಿನೇರಿ ನಾನು ಕಂಡುದಿನೇನು ತೂತಿನೇ ಅತ್ತ ಗಂಟೆ ಪತ್ತರಂడి ಇದು ಏಪ ಕಾರು ಬತ್ತುನು ಈರೊಂಜಿ ಚೆತ್ತ ಸೈಯರ್ಲ ಬುಡುಪು ಜರತ್ತೆ ಮಾರೇ ಅಪ್ಪ ಗಂಟ್ಲೆ ಅಂತ ನಿಕ್ಲಿಗೆ 2 ಜನಕ್ಲ ಮಾನಸ ಮುಕುಲ ಆವಾ ನಾತಿ ಈಗ ತಾನೇ ಈ ನಮ್ನ ಎಂಕ್ಲೆಂಟ್ ಹೋಗ್ನಿ ನಿಂಗೆ ತಾನೆ ಇತ್ತೆ ನಾಟಕ ಅಜ್ಜಿ ಫಿಲ್ಮ್ ಮುಚ್ಚಿ ಬಂಡದೆ ತಲ ಸಿಐಡಿ ಮಿನಿ ಬೆಲೆ ಪೋತಲ್ಲ ಅತ್ತೆ ಈ ಕೊರೋನಾ ಬರ್ತದೆ ಮಾತೆರ್ಲ ಅಪ್ಸೆಟ್ ಆಗ್ತದೆ ಎಂಕ್ಲನ್ನ ಪ್ರತಿ ಒಂಜಿ ಆರ್ಟಿಸ್ಟ್ ಆತು ಬಾರಿ ಮಂಡೆ ಹೆಚ್ಚಿಟ್ಟಿದೆ ಅವೇ ಟ್ಯಾಂಗ್ ದಾರಿ ಮಲ್ ತಿರ್ಗಿಂದ ನಮ್ಮ ರೂಪೇಶ್ ಇರದೆ ರೂಪೇಶ್ ತುಂಬ ಕ್ರಿಕೆಟ್ ಮಲ್ತದೆ ಹಿಟ್ ಆತನಿ ಆಚಂತ ಒಂಜಿ ಮಂಡೆ ಬತ್ತರಿಗೆ ಎಂಚಿನ ಅಂಡ ಒಂಜಿ ಕಾನ್ಸೆಪ್ಟ್ ದೆಪ್ಪೊಡೆ ಬಾರಿ ಥಿಂಕ್ ಮಲ್ತದೆ ಈ ಟಿಕೆಟ್ ಆಫೀಸರ್ ನಕ್ಲ ಒಂಜಿ ಮಲ್ತೇವೆ ಹಾಗೆ ಎಂಕ್ಲೆಂಡ್ ಐನ್ ಮಲ್ತಬಾರ್ದು ಇಂದೊಂಜಿ ಪರಾಕಾರ ನೀವು ಲಕ್ಕದ ಹೋದ ಪುಳಿಗೆ ನೀನು ಎಂಕ್ಲು 10 ನಂಚಿನ ಅವನ 10 ನಂಚಿನ ಒಂಜಿ ಆಫೀಸರ್ ಮಲ್ದೇರಿ ಈ ಡ್ರೆಸ್ ಇಟ್ಟು ಬರ್ರೆ ನೀವು ಮೈ ಕಿರುಮುನೇಟು ಉಂತೆರ ಜಾನ ಪಾಡಂದ ಉಪಾಯ ಶೂಟಿಂಗ್ ಮುಗಿ ಸಿಐಡಿ ನಕಲು ಎಲ್ಲಿಪುರ ಬಾರಿ ಆಸೆತ್ತನು ಪೊಲೀಸ್ ಅವನು ದೊಡ್ಡ ಜಲ್ಮೋಡ್ ಪೊಲೀಸ್ ಆಯ್ನೆ ಇಜ್ಜಿ ಆಂಡ ಸಿಐಡಿ ಆಯತ್ತ ಹಿಂಗೆ ಬಾರಿ ಖುಷಿ ಆತನು ಅವಲ್ಲ ಪಿಕ್ಚರ್ಡ್ ಆಯ್ನತ್ತ ಅವು ಖುಷಿ ಆಗ ಅಂಚ ಬಾರಿ ಒಂದು ಕಾರು ನಂಗೆ ಪತ್ತರ ಹೋಗಿನ ಪರಿಸ್ಥಿತಿ ಎಂಚಲ್ಲ ಎಂಚಿನ ದಾನ ಸಂಗತಿ ಅವಲ್ಲ ಆಪಿನ ಅನಾಹುತ ಎಂಚಿನ ವಿಷಯ ಎಂಜಿನ ಅಂದಕ್ಕೆ ನೆಟ್ಟು ಪನ್ನಿ ಕಾಮಿಡಿ ಉಂಡು ಮೇಲೆ ಇಡೀ ಜನಕುಲೆ ಖುಷಿ ಒಟ್ಟು ಎಂಜಿನ ಅಂದಕ್ಕೆ ಈ ಕಾರ್ದ ಸುತ್ತ ಎಂಕಲ್ ತಿರುಕಿನ ಕಾಪನಂಚಿನ ಕಾಮಿಡಿ ಐದು ತೂದ್ ನಿಕಲ್ ತೆಲ್ತಾರೆ ಎಂಕಲ್ ಬದುಕು ಇಚ್ಚಿಂದಾಂಡ ಸುಸೈಡ್ ಅಂಚಾಬುಜಿ ವಾಲೆ ಒರಿಜಿನಲ್ ಮಂಡೇನ್ ಮಾತಿರ್ಲ ನೆಟ್ ಎಂಕಲ ಪುದಾರೆ ಡಿಟೆಕ್ಟಿವ್ ಅರ್ಬು ಅಂಡ ಎಂಕ್ಲೆಗ್ ಅರ್ಬು ನನ್ನತ್ತೆ ಅರ್ಬು ನನಗ ಡಿಟೆಕ್ಟಿವ್ ಅರವಿಂದ್ ಡಿಟೆಕ್ಟಿವ್ ಬೋಚ್ ಅರ್ಬು ಶಾರ್ಟ್ ನೇಮ್ ಒಟ್ಟಿಗೆ ಬಂದಾಗ ಡಿಟೆಕ್ಟಿವ್ ಅರ್ಬು ಪನ್ನಿಂಗ್ಲ ಅರ್ಬು ಬಂದಿರಕ ಅಂಚತ್ತು ಅರ್ಬುಡತ್ತು ಶಾರ್ಟ್ ಕಟ್ ನೇಮ್ ಡಿಟೆಕ್ಟಿವ್ ಅರ್ಬು ಡಿಟೆಕ್ಟಿವ್ ಅರ್ಬು ಯಾನ್
ಕಾಮಿಡಿ ಮಲ್ತೊಂದಿನ ಯಾನಿತ ಕಾಮಿಡಿ ಹಿಡಿದು ಒಂಜಿ ಚೂರು ಒಂಜಿ ಕ್ಯಾರೆಕ್ಟರ್ ಒಳಗೆ ಇನ್ವಾಲ್ವ್ಮೆಂಟ್ ಆವೊಂದುಲ್ಲ ದಯಪನ್ನಾಗ ನಮ್ಮ ಚಿತ್ರರಂಗ ಆಸೆದೊಟ್ಟಿಗೆ ಸಾಮಾಜಿಕ ಕಳಕಳಿನ ತೋಚ್ಪಾದು ಸಮಾಜಕ್ಕೆ ದಾದನ ಕೊರ್ಪುಡು ಅಂಚಿನ ವಿಷಯನ ಕೊರಡು ತುಳು ಚಿತ್ರರಂಗ ಅಂಚಿನ ವ್ಯವಸ್ಥೆಗೆ ನಮ್ಮ ಎಂಗಲ ಗಂಜಲ್ ತಂಡ ಗಿರ್ಗಿಡ್ ತಂಡ ಕೈಬಾರ್ದನು ಆ ಮಾತಾ ಜೋಕುಲು ಮಸ್ತ್ ಬೆಂತೆರೆಕ್ ಈ ಸಿನಿಮನು ಥಿಯೇಟರ್ ಡೇ ಬತ್ತೆ ತುಲಿ ದಯಪನ್ನಾಗ ಎನ್ನದಂಗಡಿ ಆದು ಕೊರೋನಾ ಮುಗಿಬಕ್ಕ 5ನೇ ವರ್ಷದ ಸಿನಿಮಾ ಅವು ಗಂಜಾಲ್ ಎನ್ನದಂಗಡಿಗಿಲ್ಲ ಡೇಟ್ ಅವೇ 14 ತಾರೀಕು ಫೆಬ್ರವರಿ ನೆಕ್ಕಲ 14 ತಾರೀಕು ಅಂಜದು ಪುನಗ ದಾದನ ಒಂಜಿ ಯೋಗ ಕೂಡ್ದು ಬೈದಿನ ನಿಕುಲ್ ತೂಲೆ ಕಾರ್ದಲ್ಲಿ ಎಂಚಾಗಿ ಬಂದಿರನ್ನ ದಾದ ಬಂದಿನಿ ಪಂದ್ರೆ ದಾಲ ಅಜ್ಜಿ ಇಟ್ಟು ಉಲಾಪನ ಇಂಗ್ಲಿ ಗೋಂಡ್ ಪಾರ್ದು ಉಲಾಕ ಉಳ್ಳದಾರ ಗೋಂಡ್ ಪಾರ್ದು ಉಲಾಕ ಉಳ್ಳದಾರ ಪಾಕ ತೆಗೆದು ತೊಂದ್ರಲ್ಲರು ಈ ನಟರ ಮಧ್ಯಾಹ್ನದ ದುಂಬು ಏಸಿಲ್ ಅಜ್ಜಿ ಅವ್ರು ಕುಲ್ಲ ಗೆಜ್ಜವು ನಾವು ಪೆರಡೇನು ಪಾರ ಕುಲ್ಲ ಇಲಕ ಅದೇ ತೊಂದರದಲ್ಲ ಇಡ್ಲಿ ಲೆಕ್ಕ ಅಂಚೆ ಬೀತ್ ಹೋತೆಂಗುಲು ಯಪ್ಪ ಅವು ಪಂಡ ಸುಖಜ್ಜಿ ಮರ ನಿಜವಾದ ಈ ಕಾಸ್ಟ್ಯೂಮ್ ಪಾರ್ ತಿರ್ಕೊಂಡೇ ಮಲ್ಲ ಬಂಗ ಐತೆ ಈ ಕಾರ್ ವಾ ಮೂಲೆ ಪೋತು ಮರ್ರೆ ಅಂಚಿನ ಟೆನ್ಷನ್ ಎಂಗಳು ಡ್ಯೂಟಿ ಮಾಡ್ಬೋದು ಅಂಚಿನ ಕ್ಯಾರೆಕ್ಟರ್ ನಾನು ತತ್ತೆ ಬಂಪೆ ನಾನು ನೆಕ್ಸ್ಟ್ ನಿಕ್ಲೇನ ಒಂದು ಕೇಸ್ ಉಂಡೊಂದಾಣ ಇಂಚಿನ ಟಿಕೆಟ್ ಆಫೀಸರ್ ನಕ್ಲೆ ನಿಕ್ಲಿ ಜನ್ಮ ಕೊರಚು ಚೇತ ಸ್ಕೂಟರ್ ಕೊಡ್ತೀನಿ ಬೆಟ್ಟ ಸ್ಕೂಟರ್ ಮೇಲೆ ತಾಲೂನ ಗ್ಯಾರಂಟಿ ಮಾತ್ರ ಓಲ್ಡ್ ಗೋಲ್ಡ್ ಮಾತ್ರ ಓಲ್ಡ್ ಗೋಲ್ಡ್ ಅಣ್ಣ ಬದುಕಿಯನ್ನ ಗೋಲ್ಡ್ ಇದನ್ನ ಗೋಲ್ಡ್ ಇದು ಗಂಜಾಲ್ ಪೂರಗುಲ್ಲ ಪನ್ಪಿನಿ ಗಂಜಾಲ್ ತೂವರ ಬತ್ತಿನಾಗಲಿಗೆ ದಾದ ತಿಕ್ಕು ಗಂಜಾಲ್ ಇಡಂತ ಗಂಜಾಲ್ ಬನ್ನದಾದ ಗಂಜಾಲ್ ಬನ್ನಗೆ ಗಮ್ಮತ್ ಇದು ನಮ್ಮ ತುಳು ಪಿಕ್ಚರ್ ತುಳು ನಾಟಕ ಬಲೆ ತೆಲಿಪಾಲೆ ಉದೇನು ಪೂರ ತೂಪಿನ ಆಡಿಯನ್ಸ್ನಾಗುಲ್ಲ ಎಕ್ಸ್ಪೆಕ್ಟ್ ಮಾಡಿ ಬಂದಾದ ಒಂಜಿ ಗಮ್ಮತ್ ಅವಡು ಇನ್ನು ನಮ್ಮನ್ನ ಇಲ್ಲದ ಟೆನ್ಷನ್ ಉಂಡು ಅವು ಪೂರ ನಮ್ಮ ಥಿಯೇಟ್ರಿಗೆ ಹೋಗಿ ತೂವರಜ್ಜಿ ಎಂಜಾಯ್ ಮಲ್ಪೋಡು ಬಡನಾತ ತೆಲಿಪೋಡು ಬಂದು ಅಂಡ್ ಈ ಗಂಜಾಲ್ ತೆಲಿಕೆ ದೊಟ್ಟುಗು ಖಂಡಿತವಾದ್ಲ ಈ ಫಸ್ಟ್ ಆಫ್ ದ ಸ್ಟೋರಿ ಉಪ್ಪು ಸೆಕೆಂಡ್ ಆಫ್ ದ ಸ್ಟೋರಿ ಉಪ್ಪು ಲಾಸ್ಟ್ ಒಂಜಿ 10 ಮಿನಿಟ್ ಆಯ್ತಾ ಕ್ಲೈಮ್ಯಾಕ್ಸ್ ಬಂದಾಗ ಪ್ರತಿಯೊರಿನ ಕನ್ನಡలో ಒಂಜಿ 2 ಬೊಟ್ಟ ನೀರು ಬರ್ಪುಂಡೆ ಚೈನವು విత్తమోలు మూచి తింగొల్ల బంజినాలు ఓ దేవరా ఆగ పొన్న మర్రలుండా ಅಣ್ಣ ಯಾನು ಮಾತ್ರ ಇಂಚಿನೇ ಪಣದಿ ಏನದಿ ಏನ್ ಕಾರ್ ಬಾಯ್ ಕೊಡ್ಲೆ ನಿನ್ನ ಸ್ಟ್ಯಾಂಡರ್ಡ್ ಚೇಂಜ್ ಆಂಡ ಈ ತಿಲ್ಲೆ ವಿಷಯ ಏನನ್ನ ಬ್ಲಾಕ್ ಮಾಡ್ತದ್ದು ಫೋನ್ ಸಮೇತ ರಿಸೀವ್ ಮಾಡ್ತಂದಿಜ್ಜ ಈ ಕಾರ್ ಏನ ಲವ್ಕು ವಿಲನಾದ ಫೋನ್ ಎಂಕುಲೊಂಜಿ ಆಸೆ ಪೂಜ ನೀರು ಒಂಜಿ ಸೈಪ್ ನೋಡಿದುಂಬು ಗಂಚಳ್ಳು ಪೋಡೊಂದು ಆಸೆ ಪೂಜ ಕಾರ್ ಇಜ್ಜಿಲ್ಲ ಮಲ್ಲತ್ ಮನಸ್ಸುಗೊಂತ ನೆಮ್ಮದಿ ಪುಡಿಯಪ್ಪ నీకల్లా మిడిల్ క్లాస్ దాకల్లా ప్రాబ్లమే ఉంది ఓడ్దిల్లడుకుల్లును స్లాబ్ దిల్లక్ నిల్కును ఫుల్ సీరియస్ అవునుండు ఇరవై విషయం ಗೊತ್ತುಂಡದೆ ಮುಲ್ ಸೀರಿಯಸ್ ನಡಪುಜ್ಜಿ ಕಾಮಿಡಿ ವಾಡು ಬೇಜಾರು ಆಪುಂಡೆ ಏತ್ ತೆಲ್ತದು ಅವಡ ದುಂಬನಿಗಳು ತೆಲ್ತದು ಕನ್ನಡ ನೀರು ಬರು ಆಂಡ ಲಾಸ್ಟ್ ಒಂಜಿ ಎಮೋಷನ್ ಸೀನ್ಸ್ ತೋನಾಗ ಖಂಡಿತವಾದ್ಲ ನಿಗಲ್ನ ಕನ್ನಡ ಒಂಜಿ 2 ಪನ್ನೆ ನೀರು ಬರ್ಪುಂಡು ಒಂಜಿ ನವೀನನ್ನೇ ಆಕ್ಟ್ ಮಲ್ದಿನ ಚಿತ್ರ ಫಸ್ಟ್ ಎಪಿಸೋಡ್ದ ಎಂಡಿಂಗ್ ಕ್ಲೈಮ್ಯಾಕ್ಸ್ ಉಪ್ಪು ಅದ್ಭುತವಾದ ಬೈದಿನ ನವೀನನ್ನ ನಮ್ಮ ಪೂರ ನಾಟಕ ಕೊಡ್ತೂಟ ಈ ಕ್ಲೈಮ್ಯಾಕ್ಸ್ ಇನ್ಡಾರ್ ಎಂಚ ಬುಲ್ಪವರು ಜನಕುಲಿನ ಏತ ತೆಲ್ಪವರು ಅದೇ ಬುಲ್ಪವರು ಅಂಚಿನೇ ಎಕ್ಸ್ಪೀರಿಯನ್ಸ್ ನಿಗುಲಿ ಫಸ್ಟ್ ಹಾಫ್ ದ ಇಟ್ಲ ಬರ್ಪುಂಡು ಸೆಕೆಂಡ್ ಹಾಫ್ ನಮ್ಮ ರೂಪೇಶ್ ಶೆಟ್ರನ್ನ ಬಾರಿ ಶೋಕದ ಅಭಿನಯ ಒಂಜಿ ಲವರ್ ಬಾಯ್ ಕ್ಯಾರೆಕ್ಟರ್ ಅಂಚನೆ ಆಯ್ತಾ ಎಂಡ್ಗೆ ಒಂಜಿ ಸೀನ್ಸ್ ಅವು ಮಾತ ನಿಗುಲು ಖಂಡಿತವಾದ್ಲ ನಿಗಲ ಮನಸ್ಸು ಮಸ್ತ್ ದಿನ ಮಟ್ಟ ಒರಿವು ನಂಚಿತ್ತಿನ ದೃಶ್ಯಗಳು ಗಂಜಾಲ್ ಪನ್ಪು ನಂಚಿನವು ಒಂದು ಹೊಸ ಪ್ರಯತ್ನ ಆಂಥಾಲಜಿ ಮೂವಿಂದ ಪನ್ಪೇರು ಅಥವಾ ಕಥಾ ಸಂಕಲನ ಅಂತ ಪನ್ಪೇರು ಏಪಲ ಒಂಜಿ ಸಿನಿಮಾ ಅಂತ ಬಂಡ ಒಂಜಿ ಸ್ಟೋರಿ ಸ್ಟಾರ್ಟ್ ಆಪುಡು ಮಿಡಲ್ ಅನ್ನ ಒಂಜಿ ಬ್ರೇಕ್ ಆಪುಡು ಇಂಟರ್ವಲ್ ಬೊಕ ಕೂಡ ಸ್ಟಾರ್ಟ್ ಆದ ಲಾಸ್ಟ್ಗೆ ಅವೇ ಸ್ಟೋರಿ ಎಂಡ್ ಆಪುಡು ಗಂಜಾಲ್ ಎಂಚ ಪಂಡ ಒಂಜಿ ಸ್ಟೋರಿ ಸ್ಟಾರ್ಟ್ ಆಪುಡು ನಿಕ್ಲು ಫಸ್ಟ್ ಥಿಯೇಟರ್ದಲ್ಲೇ ಪೋನಾಗ ಇಂಟರ್ವಲ್ ಗಾನಾಗ ಆ ಸ್ಟೋರಿ ಮುಗಿಯೋಣ ಅವು ಕಂಪ್ಲೀಟ್ ಸಿನಿಮಾ ಮುಗಿದುಪ್ಪುಡು ಸೆಕೆಂಡ್ ಹಾಫ್ ನಿಕ್ಲು ಪಾಪ್ಕಾರ್ನ್ ಮತ್ತೆ ತಿಂದು ಪತಂ ಬನ್ನಾಗ ಸೆಕೆಂಡ್ ಹಾಫ್ ಒಂಜಿ ಹೊಸ ಸ್ಟೋರಿ ಸ್ಟಾರ್ಟ್ ಆಪುಡು ಎಂಡ್ಗೆ ಆ ಸ್ಟೋರಿ ಮುಗಿಯೋಡು ಸೊ ನಿಕ್ಲು ಪೇ ಮಲ್ಪುನು ಒಂಜೇ ಟಿಕೆಟ್ದ ಕಾಸು ಆಂಡ 2.5 ಗಂಟೆದ ಉಲೈ ರಡ್ಡ್ ಸಿನಿಮಾ ನಿಕ್ಲಿಗೆ ಎಂಕ್ಲ ತೋಜಾವ ಆಂಡ ಟೈಮ್ ದಾಲ ಜಾಸ್ತಿ ಇಜ್ಜಿ ಒಂಜಿ ನಾರ್ಮಲ್ ಸಿನಿಮಾದ ಲೆಂತ್ 2.5 ಗಂಟೆದ ಸಿನಿಮಾ ಐಟ್ ರಡ್ಡ್ ಸಿನಿಮಾ ಡಿಟೆಕ್ಟಿವ್ ಅರ್ಬು ಅವು ಸೆಟ್ಟೆಡ್ ಲೆಕ್ಕರ ಬಾರಿ ಖುಷಿ ಆಗಿರ್ತದೆ ಸೊ ಅಕಲ್ ಗಡಿಗಡಿಗೆ ಅಂತಾರೆ ಎಂಗ್ಲೇನು ಅರ್ಬುಡು ಬೈದಿನ ರೆಡಿ ಆಗಿದೆ ಸೊ ಡೆಫಿನೆಟ್ಲಿ ಒಂಜಿ ಕಾನ್ಸೆಪ್ಟ್ ನಿಕ್ಲೇನು ಫುಲ್ ತೆಲ್ಪೌಂಡು ತೆಲ್ಪಾರೆಗೋಸ್ಕರ ಅಂದ್ರೆ ಒಂಜಿ ಹೊಸ ಗೆಟಪ್ ಮೆಕ್ಲೇನು ಕನ್ನ ಒಂದಿಲ್ಲ ಟೋಟಲ್ ಫನ್ ಓರಿಯೆಂಟೆಡ್ ಒಂಜಿ ಸಬ್ಜೆಕ್ಟ್ ಒಂಜಿ ಕಾರದ ಪಿರೋವ್ ಕಾರ್ನ ಸಬ್ಜೆಕ್ಟ್ ಮಲ್ತಿದೆ ಐತ ಪಿರೋವ್ ಪೋಪನ್ ಅಂತ ಒಂಜಿ ಕಾಮಿಡಿ ಸಬ್ಜೆಕ್ಟ್ ಸೊ ಎಸ್ಪೆಷಲಿ ಎಂಕಲ್ ನಡೆದ ಜಾಸ್ತಿ ಮೆಕ್ಲ್ನ ರಡ್ಡ್ ರೋಲು ನಿಕ್ಲೆಗೆ ತೆಲಿಪಾಯರಗನೆ ಮಲ್ತಿನ ಅಂಚಿನ ರೋಲು ಸೊ ಎಂಜಾಯ್ ಮಲ್ಪಾರೆ ಕಾರ್ದೊಟ್ಟಿ ಆಕ್ಟಿಂಗ್ ಕಾರಂ ಬಿಡ್ತೀನಿ ಆಕ್ಟಿಂಗ್ ಮಲ್ಪಿರದಲ್ಲ ಜಿ ಅವಳು ಒಂದು ಆಕ್ಟ್ರೆ ಎಂಗ್ಲೊಟ್ಟಿ ಅವಳು ಒಂದು ಆಕ್ಟ್ರೆ ಮತ್ತೆ ಸತ್ಯ ಕರೆಕ್ಟ್ ಮಾತ್ರ ಒಂಜಿ ಮಾತ್ರ ಬಾರಿ ಬಂಗದೆ ಇದ್ದೀನಿ ಕಾರು ಮಾತ್ರ ಹೋಲ್ಡ್ ಇಸ್ ಗೋಲ್ಡ್ ಕಾರ್ ಎಡ್ಡೆ ಕಾರು ಅಂಡ ಬಂಗದೆ ಇದ್ದೀನಿ ಎಂಗ್ಲೇ ಬಂಗದೆ ಇದ್ದೀನಿ ನೆನಪು ದಿನ ಎಲ್ಲ ಕೊಡು ಈ ಶೂಟಿಂಗ್ 50 ಸರ್ತಿ ಅವಳು ಕೂತುದು ಎಂಗು ಕಾರ್ ಬಿಡೋಡು ಕಾರ್ ನೂಕೊಡು
ಈ ಕಾರಣ ಎಂಕ್ಲೆ ಫುಲ್ ಟಯರ್ಡ್ ಆತೀನಿ ಎಂಕ್ಲೆ ಅದು ದೂರ ಆಕ್ಷನ್ ಕಟ್ ಆಕ್ಷನ್ ಕಟ್ ಎಂಕ್ಲೆ ನೇನು ಕೊಡೋಕೆ ಬೇರೆ ಅಂಡ ಖುಷಿ ಆದ ನಿಗ್ಲಿ ಬೇಪಂದಿಗೆ ನಿಕ್ಲಿನ ತಲಿಪೇರೆ ಪಡೋದು ವಾಯಸ್ಸೆಲ್ಲ ಕಟ್ಟುವ ರೆಡಿ ಇಲ್ಲ ಥ್ಯಾಂಕ್ ಯು ಕರೆಕ್ಟ್ ಟ್ರೀಟ್ಮೆಂಟ್ ಕೊಡ್ತೇವೆ ಅನಿಲ ವಿಷಯ ಪನ್ಪಲ ದಾದಾಂಡಿಯಾ ಪಾಸ ಎಂಕೀರ್ನ ಒಂಜಿ ಎಲ್ಲಿಯ ಹೆಲ್ಪ್ ಓಡಿತ್ತಂಡು ಎಂಚಾಂಡಲ ಒಂಜಿ ಗಾಡಿ ಅರೇಂಜ್ ಮನ್ಪೊಲಿಯ ನಮಂಜಿ ಹೊಸ ಕಾರ್ ತೆಪ್ಪುಗಪ್ಪ ಇರ್ನ ಕಾರು ನಮಕ್ ಅವೇ ಕಾರು ಆಲೆಂಕ್ ಪಾಸ್ ಸೊ ಗಂಜಾಲ್ಡ್ ನವೀನ್ ಪಡೀಲ್ ಉಳ್ಳೇರು ಭೋಜರಾಜ್ ವಾಮಂಜೂರ್ ಉಳ್ಳೇರು ಅರವಿಂದ್ ಅಣ್ಣ ಉಳ್ಳೇರು ಪ್ರಸನ್ನ ಬೈಲೂರು ಉಳ್ಳೇರು ಸಂದೀಪ್ ಶೆಟ್ಟಿ ಉಳ್ಳೇರು ಉಮೇಶ್ ಮಿಜಾರ್ ಉಳ್ಳೇರು ಕರಿಷ್ಮಾ ಮೀನ್ ಉಳ್ಳೇರು ಪ್ರವೀಣ್ ಕೋಡಿಕಲ್ ಉಳ್ಳೇರು ಆಲ್ಮೋಸ್ಟ್ ಗಿರಿಗಿಟ್ಟು ಆಕ್ಟ್ ಮಾಡ್ತೀನಿ ಆಲ್ಮೋಸ್ಟ್ ಕಲಾವಿದರು ಉಳ್ಳೇರು ಒಟ್ಟುಡು ಬಂಜಾರ ತೆಲಿಪಾವು ನಂಚಿನ ಒಂಜಿ ಪ್ರಯತ್ನ ನೆತ್ತ ಕಥೆ ಯಾನ್ ಬರೀತೀನಿ ಅಂಚಿನವು ಚಿತ್ರಕಥೆ ಯಾನ್ ಮಲ್ತೀನಿ ಅಂಚಿನವು ನಮ್ಮ ಇಡೀ ತಂಡದ ಒಂಜಿ ಶ್ರಮ ಅಂತ ಬರೋಲಿ ಪ್ರಸನ್ನ ಶೆಟ್ರು ಡೈಲಾಗ್ ಬರೀತೀರಿ ನಿರಂಜನ್ ದಾಸ್ ಕ್ಯಾಮ್ರಾ ಮಲ್ದೇರು ಬ್ಯೂಟಿಫುಲ್ ಆದ ಎಡಿಟರ್ ರಾಹುಲ್ ಡೈರೆಕ್ಷನ್ 2 ಜನಕ್ಕೆ ಅವಕಾಶ ಕೊರಿಯ ಈ ಸಿನಿಮಾ ಡಾಕಲ್ ಮಲ್ಪಡೋದು ನವೀನ್ ಬೊಕ್ಕ ಸುಮನ್ ಅಂಚನೆ ಅನೇಕ ಪ್ರೊಡ್ಯೂಸರ್ ಆದುಲ್ಲೇರು ಅನಿಲ್ ಶೆಟ್ಟಿ ಬೊಕ್ಕ ಸುಧಾಕರ್ ಶೆಟ್ಟಿ ಶುಲಿನ್ ಫಿಲಮ್ಸ್ ಅಂಚನೆ ಮೊಗ್ರೋಡಿ ಪ್ರೊಡಕ್ಷನ್ಸ್ ಅಂಚನೆ RS ಸಿನಿಮಾಸ್ ಈ ಬ್ಯಾನರ್ ಸೇರೊಂದು ಈ ಸಿನಿಮಾ ಮಲ್ತೊಂದುಲ್ಲ ಒಟ್ಟು ಒಂದು ಎಡ್ಡ ಎಕ್ಸ್ಪೀರಿಯನ್ಸ್ ದ ಒಂದು ಶೂಟಿಂಗ್ ಅಂತ ಬರಲಿದೆ ಯಾಕೆ ಬಂದ ನಾರ್ಮಲ್ ಶೂಟಿಂಗ್ ಎಂಜ ಒಟ್ಟಾರೆ ಬರ್ಪ ಶೂಟ್ ಮಲ್ಪ ಒಟ್ಟಾರೆ ಹೋಪ ಬಟ್ ಈ ಶೂಟಿಂಗ್ ಸೆಟ್ ಎಂಜೆತ್ತನ ಬಣ್ಣ ಮಾತು ಹೆಂಗೆ ನೆರವಂದಿತ್ತಾರೆ ದಾದ ಮಾರ ಈ ಒಂದು ಮಲ್ಲ ಆರೋಗ್ಯ ಅಧಿಕಾರಿಲಾಗ ಮಲ್ಪದ ಮಾರ ಸೆಟ್ ಇರೋದು ರಿಜಾ ಇಜ್ಜಿ ಮಣ್ಣಿಂಚಮೆ ಕರೆಕ್ಟ್ ನಾನು ಎಡ್ಮ ಪವಂತ ಚೈನ್ ಮಾರ ಬೇರೆ ಅರೆ ನನಗೆ ಬಟ್ ಹಿಂಗೆ ಅವನ ಜವಾಬ್ದಾರಿ ಇತ್ತು ಯಾಕೆ ಯಾರನ್ನ ಸೆಟ್ಟಿಗೆ ಬತ್ತರ್ನ ತೂಯರ್ನ ಸಮಸ್ಯೆ ಆಪುಣು ಆಯ್ತು ಒಟ್ಟಿಗೂ ಪ್ರತಿ ಊರಿಯನ್ನೆಲ್ಲ ಆರೋಗ್ಯ ನಂಗೆ ಮಸ್ತ್ ಇಂಪಾರ್ಟೆಂಟ್ ನಮ್ಮ ಕಲಾವಿದರನಾದಪ್ಪು ತಂತ್ರಜ್ಞರನಾದಪ್ಪು ಸೆಟ್ಟಿಗೆ ಬಂದಾಗ ಸ್ಯಾನಿಟೈಸೇಷನ್ ಮಲ್ಪೆರ ಇತ್ತು ಮಾಸ್ಕ್ ಪಾಡೋಡೆ ಇತ್ತು ಸೆಟ್ಟಿಗೆ ಬರ್ಪುನ ಏರ್ಲ ಪಿದೇದಕ್ಕಳ ಕಾಂಟ್ಯಾಕ್ಟ್ ಮಲ್ಪೆರ ಬಲ್ಲಿ ನಿಂತು ಬಂದಿತ್ತ ಇಂಚ ಮಾತ್ರ ನಾವು ಫಾಲೋ ಮಲ್ತಂದಿತ್ತ ಇಟ್ ವಾಸ್ ಅ ನೈಸ್ ಎಕ್ಸ್ಪೀರಿಯನ್ಸ್ ಆ್ಯಂಡ್ ಓವರ್ ಆಲ್ ಸಿನಿಮಾ ತೂನಾಗ ಮಾತ್ರ ನಿಕ್ಲಿಗೆ ಅವು ಆತು ಮಾತ್ರ ರೆಸ್ಟ್ರಿಕ್ಷನ್ಸ್ ಇಟ್ಟು ಮಲ್ತೀನಿ ಗೊತ್ತೇ ಆಪುಜಿ ಟೋಟಲ್ ಒಂಜಿ ದಾಲಾ ರೆಸ್ಟ್ರಿಕ್ಷನ್ ಇಜ್ಜಂದೆ ಮಲ್ತಿನ ಸಿನಿಮಾ ಅಂತ ಹೋಜುನು ಟೋಟಲ್ ಪಕ್ಕಾ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ನಿಗಲ್ ಪೂರಗಲೇ ಗೊತ್ತುಂಡು ಫೆಬ್ರವರಿ 14ನೇ ತಾರೀಕದಾನಿ ಒಂಜಿ ತುಳು ಸಿನಿಮಾ ನಮ್ಮ ಮಾತಾ ಥಿಯೇಟರ್ ಎಲ್ಲ ರಿಲೀಸ್ ಆವೊಂದುಂಡು ಒಂದೊಂಜಿ ಸಿನಿಮಾ ಪನ್ನಗ ಬಹುಶಃ ಒಂಜಿ ಟಿಕೆಟ್ಗೆ 2 ಸಿನಿಮಾ ತೂಪುನಂಚಿನ ಪ್ಯಾಕೇಜ್ ಮಾತೆರ್ಲ ತೊಲೆ ರೂಪೇಶ್ ಶೆಟ್ಟರ್ನ ಒಂದೊಂಜಿ ಸಿನಿಮಾ ತುಳು ಪೂರ ಮಲಮಲ್ಲ ಕಲಾವಿದರು ಉಳ್ಳೇರು ನವೀನ್ ಪಾಟೀಲ್ ಸರ್ ಅರವಿಂದ್ ಬೋಳರ್ ಸರ್ ಬೊಕ್ಕ ಭೋಜರಾಜ್ ವಾಮಂಜೂರ್ ಸರ್ ಆಯ್ತು ರೂಪೇಶ್ ಬೊಕ್ಕ ಎಂಕುಲ್ಲ ಮಾತಾ ಆ್ಯಕ್ಟ್ ಮಲ್ದ ಸಂದೀಪ್ ಶೆಟ್ರು ಉಮೇಶ್ ಮಿಜಾರ್ ಪೂರ ಮಾತೆರ್ಲ ತೊಲೆ ದಯಂದು ಪನ್ನಂದಾಂಡ ಬಹುಶಃ ಬೊಕ್ಕೊಂಜಿ ಖುಷಿ ಪನ್ನಗ 5 ವರ್ಷ ಎನ್ನ ತಂಗಾಡಿ ಸಿನಿಮಾ ಹೋದ 5 ವರ್ಷ ಅವೇ ದಿನ ಒಂದೊಂದು ಯೋಗ ಅವೇ ದಿನ ನಮ್ಮನ ಗಂಜಾಲ್ ಸಿನಿಮಾ ರಿಲೀಸ್ ಆಗೋದು ಮಸ್ತ್ ಖುಷಿತ ವಿಷಯ ಗಂಜಾಲ್ದ ಬಗ್ಗೆ ಪನ್ಪುಣದಾಂಡ ಎಂಕಲ ಒಂಜಿ ಮಲ್ಲ ಒಂಜಿ ಉದ್ದೇಶ ಅತ್ತಂದಾಣ ಒಂಜಿ
ಏಮು ದಾದ ಪಂಡ ಒಂಜಿ ಸಿನಿಮಾ ಅಂದ್ ಪಂಡ ಪೊಕ್ಕಡ ಒಂಜಿ ಬತ್ತದ ದಾದನ ಒಂಜಿ ಎಡ್ಡೆ ಸ್ಟೋರಿ ಕೊಡ್ದು ಕಡಬುಡ್ನತ್ತೆ ಬತ್ತದ ನಿಕ್ಲೆಗ್ ಟೆನ್ಷನ್ ಉಪ್ಪುಂಡು ಇತ್ತ ಕೊರೋನಾಡ್ದು ಎಂಕ್ಲೆಗ್ ಮಾತ್ರ ನಿಕ್ಲೆಗ್ಲ ಸಮಸ್ಯೆ ಆದ್ ಉಪ್ಪುಂಡು ನಿಕ್ಲ ಬಿಸ್ನೆಸ್ ಲ ಇತ್ತ ಸ್ಟಾರ್ಟ್ ಆವೊಂದು ಉಪ್ಪುಂಡು ಟೆನ್ಷನ್ ಉಪ್ಪುಂಡು ಒಂಜಿ 2.5 ಗಂಟೆ ಥಿಯೇಟರ್ಗೆ ಬಲೆ ಬೂರ್ದು ತೆಲ್ಪುಲೆ ಎಂಜಾಯ್ ಮನ್ಪ್ಲೆ ಫ್ಯಾಮಿಲಿ ದೊಟ್ಟಿಗೆ ಎಂಜಾಯ್ ಮನ್ಪ್ಲೆ ಫ್ರೆಂಡ್ಸ್ ನೊಟ್ಟಿಗೆ ಎಂಜಾಯ್ ಮನ್ಪ್ಲೆ ಅಂಡ ಪೋನಾಗ ಲಾಸ್ಟ್ಗೆ ಒಂಜಿ ಎಡ್ಡೆ ಫ್ಯಾಮಿಲಿದ ಮೆಸೇಜಿನ ಪತ್ತಂಪೋಲೆ ಒಂಜಿ ಫ್ಯಾಮಿಲಿ ಪಂಡದಾದ ಫ್ಯಾಮಿಲಿ ಎಂಚೊಪ್ಪುಡು ಫ್ಯಾಮಿಲಿಗೆ ದಾದ ಅಗತ್ಯತೆ ಉಂಡು ಇತ್ತದ ಪರಿಸ್ಥಿತಿ ನಾವು ಮಾತ ಮೆಟೀರಿಯಲಿಸ್ಟಿಕ್ ಲೈಫ್ ಬಿಸಿ ಇಲ್ಲ ಮೊಬೈಲ್ ಆದುಪ್ಪು ಕಾರ್ ಆದುಪ್ಪು ಬೈಕ್ ಆದುಪ್ಪು ಇಲ್ಲ ಆದುಪ್ಪು ನೆತ್ತ ಬಿರೋಡುಲ್ಲ ಕಾಸು ಆದುಪ್ಪು ಅಂಡ ಐಟು ಎಡ್ಡೆ ಮೆಸೇಜ್ ದಾದ ಕೊಡ್ತಾ ಬಂಡ ಅವು ಮಾತ ಇತ್ತಿಂಡಲ ಲೈಫ್ ಪರ್ಫೆಕ್ಟ್ ಆರ ಸಾಧ್ಯ ಅಜ್ಜಿ ಪರ್ಫೆಕ್ಟ್ ಆಪುನು ಸಂಬಂಧಡು ಮಾತ್ರ ಅಂತ ಖಂಡಿತ ಅವು ಪೋನಾಗ ನಿಕ್ಲಿಗೆ ಅರ್ಥ ಆಪುಡು ಆಯ್ತು ಒಟ್ಟಿಗೂ ಈ ಸಿನಿಮಾದ ಭಯಂಕರ ಮಜಾ ಕೊರ್ಪುನಂಚಿನ ವಿಚಾರ ಒಂಜಿ ಡೈಲಾಗ್ ಪ್ರಸನ್ನ ಶೆಟ್ರು ಏಪಲ ಯಾನ್ ಎಂಜಿನ ಎಕ್ಸ್ಪೆಕ್ಟ್ ಮಲ್ಪ ಐಟ್ ಜಾಸ್ತಿ ಕೊರ್ಪೇರು ಅವು ಕೊಡ್ತೇರು ಆಯ್ತು ಒಟ್ಟಿಗೂ ಮ್ಯೂಸಿಕ್ ಅಂಡ್ BGM ಡ್ಯಾರಲ್ ಅಂಡ್ ಜಾಯಲ್ ಮಲ್ದಿನ ಸೂಪರ್ ಆದ್ ಮಲ್ದೇರು ನಿಕ್ಲಿಗೆ ಆ ಸಿನಿಮಾ ಉಂಡತೆ ಒಂಜಿ ಪ್ರತಿ ಸೆಕೆಂಡ್ ಎಲ್ಲ ನಿಕ್ಲಿಗೆ ಆ ಮ್ಯೂಸಿಕ್ ಫೀಲ್ ಮಲ್ಪೊಲಿ ಐತೊಟ್ಟಿಗೆ ಎಡಿಟಿಂಗ್ ಆದುಪ್ಪು ಕ್ಯಾಮರಾ ವರ್ಕ್ ಆದುಪ್ಪು ಬ್ಯೂಟಿಫುಲ್ ಕ್ಯಾಮರಾಮ್ಯಾನ್ ಅಂತೂ ಆ ರಿಸ್ಟ್ರಿಕ್ಷನ್ಸ್ ಇಡಲ್ಲ ಬ್ಯೂಟಿಫುಲ್ ಆದ ಶಾರ್ಟ್ ಎತ್ತು ಕೊಡ್ತೀರಿ ಎಡಿಟರ್ಲ ಆತ ಎನರ್ಜೆಟಿಕ್ ಆದ ಎಡಿಟ್ ಮಲ್ದೇರು ಪ್ರತಿ ಡಿಪಾರ್ಟ್ಮೆಂಟ್ ಎಲ್ಲ ಸೊ ಪ್ರತಿ ಊರಿಯಾಗ್ಲ ನಾನು ಥ್ಯಾಂಕ್ಸ್ ಕೊನೋಡು ಒಟ್ಟು ಈ ಸಿನಿಮಾ ತೂನಾಗ ಇಟ್ಸ್ ಅ ಕಂಪ್ಲೀಟ್ ಒಂಜಿ ಫ್ಯಾಮಿಲಿ ಪ್ಯಾಕೇಜ್ ಅಕ್ಕ ಮೂಲೊಂಜಿ ಪ್ರಾಬ್ಲಮ್ ಆತನತಿ ತಿನ್ನಾಗ ಇರೆಗಂದ ಬರಿಟು ಅಂತ ಬಳಸ ದೀಪ ಗೊತ್ತುಂಡೆ ಅವು ಸೈದಿನಾಗ ದೀಪನತ್ತ ಮಾರ ಜೋಡು ತಿನ್ನಾಗಲ ದೀಪಾರ ವಾರ್ತಾ ಶ್ರೀಯಂತ ಬಲದೇವಾನಂದ ಸಾಗರ ನೀನ್ ಅಮ್ಮೆನಿಗೆ ಜಲ್ಮೋಡ್ ಬರ್ತ್ರೆ ಮಲ್ದಿನ ಪಾಡರಿಯೇ ಬೇ ಖಾಲಿ ಪುಟ್ಟಂಡೆ ಅವ್ಜಿ ಮಾರ ಜೋಗ್ಲೆ ಸಂಸ್ಕಾರ ಕಲ್ಪ ಅವಳಿಯ ಹಾಗೆ ಬರ್ತ್ರೆ ಕೇಕ್ ಜಿನ ಮಣ್ಣು ಮಾಡಂಚಿ ಒಂಜಿ ಬಣ್ಣದ ಬಿತ್ತು ಕೇಳದಿದ್ದು ಪೊತ್ತೆ ಕೈಕಾರ್ ಪೊಲಿದಿನ ಮುಜಿ ಕಾಸ್ತಾಯ ನಾನೊಮ್ಮೆ ಜನ್ಮೋಡು ಬರ್ಕತ್ತಾರ ಉಂಟೊಮ್ಮೆ ನಿಂಗ್ಲ ತಿಳಿಕೇನೆ ನಿಂಗ್ಲೆ ಬಂಜಿ ನಿಲ್ಕೆ ಆತ್ ಮಾತಾನೆ ಅನ್ಫರೆನ್ಸ್ ಪನ್ನಿರೆ ಆಪುಜು ನಾನು ಮನಗ అందుకేందా ఈ కోట్ ಕೋಟ್ ಬಾ ನರಮಾನಿ ನೇನು ಪಾಡ್ದು ಕುಲ್ಲುನತ್ತು ನಿಜವಾದಿಂದು ಉತ್ತೊಂಡು ಮೇಲೆ ನೆಕ್ ಪಿನ್ನು ಮಾಡ್ದು ಬೇರೆ ಸರ್ತ ಉಂಟರಾಗ ನಮ್ಮ ಇಡಮುಟ ಬರ್ಕೊಂಡು ನಿಜವಲ್ಲ ಈ ನಮ್ಮ ನೆಜ್ಜಿ ನಡ್ಪನ ಪುಂಜಿ ಒಲಿದ್ದೀರಾ ಪುಂಜಿ ಒಲಿ ಎಂಚ ಸೀರೆ ಹೊತ್ತು ಪುಂಜಿ ಒಲು ಸೀರೆ ನೇಜಿ ನಡ್ಲಕ್ಕ ಬೇರೆ ಆ ಸ್ಟೈಲ್ ಆತನು ಅವಳ ಎಂಕ ಸತ್ಯ ಅಂದ್ರೆ ಸತ್ತು ಫಸ್ಟ್ ಕೊರೋನಾಕ್ ಬಳ್ಳಾರೆ ಎಂದು ದಾದ ಕೊರೋನಲ್ಲಿರು ಇಂದ ಪದೇ ಪದೇ ಇಂಜಿನ ನಾನು ಗೋಣಿ ನಿಂತೀನಿ ಸತ್ಯ ಯಾಕೆ ಪಕ್ಕದ ಇನಿ ಮಾರ್ರೆ ಗೋಣಿ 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 ಬಳ್ಳಾದಿನ ಅಂತ ಇಂಚಿನಲ್ಲ ಆವಡು ಕಾಮಿಡಿ ಪಡದು ನಿಕ್ಲೆ ಪಡದು ಕೆಲಿಪಾಯರ ಪಡದು ರೂಪೇಶ್ ಶೆಟ್ಟಿನ ಒಂಜಿ ಪ್ರಯತ್ನ ಅರ್ಧ ಪ್ರಯತ್ನ ಒಂಜಿ ಎಂಗಲ್ಲ ಬೇಳೆ ಆತ್ ಸರಿಯಾಗಿ ನಿಂತಿನ ಫಲ ದೇವಿಯರ್ ಕೊರಡು ನಿಖಲ್ ಕೊರಡು ಆತ್ ನಿಂಗೆ ಆಶೀರ್ವಾದ ನೆಕ್ಸ್ಟ್ ಈ ತಾಯಿನಾಥ್ ಬೇಗ ಈ ಡಿಟೆಕ್ಟಿವ್ ನಕ್ಲ ಎಂಕಲ್ ಅವಾಂತರ ಇಂಚಿನ ಎಂಕಲ್ ದಾದ ಮಾತ ಮಲ್ದ ಇಂಚಿನ ಮತ್ತೆ ಕೀ ಕಾರಣ ಪತ್ತರ ಪಡೋದು ಇಂಚಿನ ಮಾತ ಅವಂತರ ಆತನು ಅವಂತರ ಮಲ್ಪದೇರು ರೂಪೇಶ್ ಶೆಟ್ರು ನತ್ತ ಕಾನ್ಸೆಪ್ಟ್ ಎಂಚಾದ್ ಬಂಡ ತೆಲಿಕೆ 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 ಸ್ಮೈಲ್ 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 ಆಯ್ತಂಡೆ ಎಂಗ್ಲಿಗೆ ಆಶೆನೇ ಅವೇ ಪುನಿ ಜನకులను తెలిపవన నేటి ఓడుతున్నా తెలిపరండు తెలిపర కాతందెప్పుడే ఆయనాది ಬೇಗ ಬರ್ಕೊಂಡು ಇಂದುವೆ ಫೆಬ್ರವರಿ 14 ಮಗು ಗಮ್ಜಾಲ್ ಮಾತ ಥಿಯೇಟರ್ ರಿಲೀಸ್ ಆವೊಂದುಂಡು ಒಂಜಿ ರಿಕ್ವೆಸ್ಟ್ ಎಲ್ಲೆ ತೂಕ ಎಲ್ಲಂಜಿ ತೂಕ ಅಂದ್ ಲೇಟ್ ಮಲ್ಪೊಚ್ಚಿ ನಿಕ್ಲು ರಿಲೀಸ್ ಆಯಿನ ದಿನನೇ ಅತಂಡ ರಿಲೀಸ್ ಆಯಿನ ಒಂಜಿ ವೀಕೆಂಡ್ ದಾದುಂಡು ಶುಕ್ರವಾರ ಶನಿವಾರ ಐತಾರ ಆ ಮೂಜಿ ದಿನಡೆ ಸಿನಿಮಾ ತೂಪುನಂಚಿನ ಒಂಜಿ ಪ್ರಯತ್ನ ಮನ್ಪ್ಲೆ ಒಂಜಿ 2-3 ರೀಸನ್ ಉಂಡು ಈ ಸಿನಿಮಾನ್ ದಾಯಗುತ್ತು ಓಡುಂದು ಒಂಜಿ ಫ್ಯಾಮಿಲಿ ದೊಟ್ಟುಗು ನಿಕ್ಲೊಂಜಿ ಒಂಜಿ ತಿಳಿಪಂದು ಸುಮಾರು ಟೈಮ್ ಆದಪ್ಪು ಕೊರೋನಾ ಬೊಕ್ಕ ಸಿನಿಮಾ ರಿಲೀಸ್ ಆತಜಿ ಅಂಜದ ಫ್ಯಾಮಿಲಿ ದೊಟ್ಟುಗು ಫ್ರೆಂಡ್ಸ್ ನೊಟ್ಟುಗು ಜಾಲಿ ಮಲ್ಪರ ಸಿನಿಮಾ ತೂಲೆ ಒಂಜಿ ಕಾರಣ ರಡ್ನೇ ಕಾರಣ ಒಂಜಿ ಎಡ್ಡೆ ಫ್ಯಾಮಿಲಿಗೆ ಒಂಜಿ ಎಡ್ಡೆ ರಡ್ಡೆ ವಿಷಯ ಉಂಡಾಯ್ಟ್ ಐಕೋಸ್ಕರ ಸಿನಿಮಾ ತೂಲೆ ಬೊಕೊಂಜಿ ತುಳು ಸಿನಿಮಾ ತೂವಂದೆ ನಿಯರ್ಲಿ ನಿಕ್ಲಿಗೆ ಒಂಜಿ ವರ್ಷ ಅದುಪ್ಪುದಾಗಿ ಬಂಡ ಒಂಜಿ ವರ್ಷದ ಬೊಕ್ಕ ರಿಲೀಸ್ ಆಪುನಂಚಿನ ತುಳು ಸಿನಿಮಾ ಗಮ್ಜಾಲ್ ಐಕೋಸ್ಕರ ತೂಲೆ ಕುಡೊಂಜಿ ರೀಸನ್ ತುಳು ಸಿನಿಮಾ ರಂಗ ಇದು ಎಂಕ್ಲ ಈ ಸಿನಿಮಾ ರಂಗಡ್ ಒಂಜಿ ತುಳು ಆರ್ಟಿಸ್ಟ್ ಅದು ಬೇಲೆ ಮನ್ಪುಡುನಾಂಡ ಐಕ ಕಾರಣ ದುಂಬು ದಕ್ಕಲ್ ಮಲ್ತಿನಂಚಿನ ಒಂಜಿ ಎಫರ್ಟ್ 5 ವರ್ಷಕ್ಕೆ ದುಂಬು ಎನ್ನ ತಂಗಡಿ ಇನ್ ಪನ್ಪುನಂಚಿನ ಒಂಜಿ ಸಿನಿಮಾ ತುಳುಟ್ಲ ಒಂಜಿ ಸಿನಿಮಾ ಮಲ್ಪೊಲಿ ಅಕಲ್ ಪಿದಡಿಯರು ಅಂಚಾದ್ ಈತ ಎಂಕ್ಲೆಗ್ಲ ಸಿನಿಮಾ ಮಲ್ಪುನಂಚಿನ ಅವಕಾಶ ಸೊ 5 ವರ್ಷ ಕಂಪ್ಲೀಟ್ ಆವೊಂದುಂಡು ನಮ್ಮ ಸಿನಿಮಾ ರಂಗಗ್ ಸೊ ಅಂಚಾದ್ ಆನಿ ನಮ್ಮ ಸಿನಿಮಾ ರಂಗದ ಆ ಟೈಮ್ ದಕ್ಲೇನೆ ಸನ್ಮಾನ ಮನ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ದಿವಂದ ಸೊ 5ನೇ ವರ್ಷನ ಗಮ್ಜಾಲ್ ಪಿಕ್ಚರ್ ತೂದು ಸೆಲೆಬ್ರೇಟ್ ಮನ್ಪುಗ ಇಂದು ಒಂಜಿ ಕಾರಣ ಒಟ್ಟುಡು ಒಂಜಿ ಎಡ್ಡೆ ಸಿನಿಮಾಗೆ ಸಪೋರ್ಟ್ ಮನ್ಪ್ಲೆ ತೂಲೆ ಪ್ರೋತ್ಸಾಹ ಅನ್ಪ್ಲೆ ಫೆಬ್ರವರಿ 14 ಮಗು ಥಿಯೇಟರ್ ಆನಂದ್ ಉಪ್ಪು ಎಂಕ್ಲ ತಂಡ ಉಪ್ಪುಡು ಫೆಬ್ರವರಿ 14 ಮಗು ಥಿಯೇಟರ್ ತಿಕ್ಕಗ
ఎల్లంజి ఫిబ్రవరి 19 తారీఖు రెండు ಮೂಜಿ ವಿಷಯವುಲ್ಲ ದೇವನ ತುಳು ಸಿನಿಮಾ ಒಂಜಿ ರಿಲೀಸ್ ಆವಂದ ಒಂಜಿ ವರ್ಷ ಒಂದು ಬರ್ತನ್ ಅಂಚನೆ ನಮ್ಮ ತುಳು ಪಿಕ್ಚರ್ ಸ್ಟಾರ್ಟ್ ಆದ ಎಲ್ಲಂಜಿಗೆ 5 ವರ್ಷ ಆಪನ್ ಎನ್ನ ತಂಗಡಿ ಬನ್ಪಿನ ಒಂಜಿ ಪಿಕ್ಚರ್ ಫಸ್ಟ್ ಟೈಮ್ ತುಳು ಟು ರಿಲೀಸ್ ಆತೀನಿ ಅವೆಲ್ಲ 19 ತಾರೀಕು 5 ವರ್ಷ ಆಪನ್ ಅಂಚನೆ ಈ ತುಳು ಪಿಕ್ಚರ್ದ 5 ವರ್ಷ ಸೆಲೆಬ್ರೇಟ್ ಮಲ್ಪರೆ ನೆಡ್ದು ಮಲ್ಲ ಆಪರ್ಚುನಿಟಿ ನಂಗೆ ಬರ್ಚಿ ಗಮ್ಜಾಲ್ ಬನ್ಪಿನ ಈ ಪಿಕ್ಚರ್ನ ನಮ್ಮ ಫ್ಯಾಮಿಲಿ ಬೊಕ್ಕ ನಮ್ಮ ದೋಸ್ತನಗಳೊಟ್ಟು ಪೂರ ಪೋದು ಆ ಥಿಯೇಟರ್ ಗಮ್ಜಾಲ್ ಹತ್ತುದೊಂದು ಎಂಜಾಯ್ ಮಲ್ತಂಡ ಅವೇ ನಮ್ಮ ಈ ತುಳು ಇಂಡಸ್ಟ್ರಿಗೆ ಈ ತುಳುಕು ನಮ್ಮ ತೋಚ್ಪವನ ಚಿತ್ರ ಮೋಕೆ ಅಂಚಾದ ಮಾತಿರ್ಲ ತುಳು ತಗಲು ನಮ್ಮ ಒಂಜಿ ತುಳುತ ಸಿನಿಮಾ ನಮ್ಮ ಗೆಂದೋಡು ಐಕೋಸ್ಕರ ಮಾತಿರ್ಲ ಥಿಯೇಟರ್ ಬರ್ತದೆ ಸಿನಿಮಾ ತುಲೆ ಈ ಮೂಲಕ ಬಂದೊಳ್ಳೆ ಮಾತೆರೆಗಳ ನಮಸ್ಕಾರ ಎಂಗಳಂಜಿನ ಕಲಾವಿದರ ಬದುಕಲ್ಲಿ ನಮಸ್ಕಾರ ಮಾತ್ರೆಗಳ ದೇವರ ಎಡ್ಡ ಅನ್ಪಡು ಸೊಲ್ಮೇಲು ವರಟಾ